ನಮಸ್ತೆ ಕರೋಳಿ ಕಿಚನ್ ಬ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತೆರೆಗ್ಲ ಸ್ವಾಗತ. ಗಂಟೆ ಆತನು ಒರುಂಬ ಇತ್ತೆ ಕಾಂಡೇನೆ ಬ್ಲಾಗ್ ಸ್ಟಾರ್ಟ್ ಮಾಡ್ತಂದುಲ್ಲೆ ನಾನು ಪಿದರ್ದಿನ ತು ನಾವು ಗೊತ್ತಾವಿ ನಾನು ದೂರ ಪೋಂದುಲ್ಲೆ ಬಂದು ನಾನು ಹಾಸ್ಪಿಟಲ್ ಪೋಂದುಲ್ಲೆ ಮೆಕ್ತಿನ ಬಾಲೆಂತು ಬೇರೆ ಮೆಗ್ದಿಂತು ಬೇರೆ ಸೊ ಕಾಂಡೇನೆ ಬಿದಾರ್ದೆ ಕಾಂಡೆ ಪಂಡ 12 ಗಂಟೆ ಉಲೈ ಬಿಡ್ಪಿನ್ಗೆ ಅವಳು 12 ಗಂಟೆ ಹಿಡ್ದು 2 ಗಂಟೆ ಮುಟ್ಟ 4 ಗಂಟೆ ಹಿಡ್ದು 5 ಗಂಟೆ ಮುಟ್ಟ ಬೊಕ್ಕ ಕಾಂಡೆ ಬಯ್ಯಾಗ 5 ಗಂಟೆ ಹಿಡಿದು 7 ಗಂಟೆ ಮುಟ್ಟ ಉಂಡ ಅಂದು ಗೊತ್ತು ಜಂಕ್ ಪಲ್ಲ ಕಾಂಡೆ ಎಂಕಮ್ಮ ಆಂಡ ಎಂಗ್ಲೆಗ್ ಬಯ್ಯಗ್ ಕೋರೇಜಿಗ ಹನ ಸ್ಕೂಲಿಗೆ ಬರ್ಪೈತೆ ಹಂಚದ ಬಂಗ ಆಪುಂಡು ಆ ಟೈಮಿಂಗ್ಸ್. ಸೊ ಎಂಕುಲು ಯಾನ್ 12 ಗಂಟೆಗೆ ಉಲಾಯ್ ಪೋಂಡ 2 ಗಂಟೆ ಅದು ಬರೋಲಿ ಅತ ಬಂದು ಐಡಿಯಾ ಪಾಡ್ದು ಪಿದಾಡ್ದೆ ಅಲ್ಲಿ ಪಾಡ್ದು ಅಕ್ಕ ಬರ್ಪೋಲ್ಗೆ ಸ್ಟೇಟ್ ಬ್ಯಾಂಕ್ ಉಂತು ಪಂಡಲ್ ಅಂಚದ ಯಾಲ್ ಅಕ್ಕಲ ಪೋಂದುಲ್ಲ ಬಾಲೆ ಅಂತುವರೆ ಒಕ್ಕ ಅಮ್ಮಗ ನೈಟಿ ಬತ್ತೊಂದೆ ಅಮ್ಮ ನೈಟಿ ಅಮ್ಮ ಸರಡು ಒಂಜೆ ಕೊಣತಿನಿಗೆ ಅಂಜದ ಅಮ್ಮಗ 6 ಕೊಡ್ತಿನ ನೈಟಿ ಅರಗಿ ಪಿರ ಪತ್ತೊಂದು ಪೋಂದುಲ್ಲೆ ಅರಿಗೆ ಎನ್ನ ನೈಟಿ ಆಪುಜಿ ಅಂಚ ನೈಟಿ ಪತ್ತೊಂದು ಪೋಂದುಲ್ಲೆ ಗೊತ್ತುಜಿ ತೂಕ ಏನಂದು ಇಂಥ ವ್ಲಾಗ್ ಎಂಚ ಪೂಪುಂಡು ಮಾಡಿದು ಬಾಲ್ಯದ ಮಿನಿ ಕ್ಯಾಪ್ಚರ್ ಮಲ್ಪರ ಆಂಡ ಮಲ್ಪೆ ಪಂಡ ಹೋ ಸಮಾಪುಜಿ ತೂಕ ಏನಂದು ಹಾಣ್ಬಾಲೆ ಯಾರೇ ಕೂಡ ಪಂಡಿತನ ಕೋಡೆ ಬಯ್ಯ ಪಂಡೆಯಾನ ಫೋನ್ ಮಲ್ತೈತ ಕೂಡ ರಿಟರ್ನ್ ಬಯ್ಯ ಕೂಡ ಫೋನ್ ಮಲ್ತಿಜಾನ ನಾನು ನೋಡ್ಕೊಂಡುಲ್ಲೇರ ಮಾರ್ಯಾರ ಓಕೆ ನಾನು ಬೊಕ್ಕ ದಿಕ್ವೆ VIP ಬರೋಂಗಿಲ್ಲೇರ ಅಂದರೆ ಕೊಲೆ ಫುಲ್ಲು ಗಾಡಿ ಪೂರ ನಿಮಗೆ ಮುಗ್ತುಕ ಬಲೆ ನಮ್ಮಕ್ಕ ಬಲೆ ಏರ್ ಬರ್ಪೇರಿಗೆ ಗೊತ್ತಿದ್ದ ಗಾಡಿನ ಬರೋ ಸ್ಟಾಪ್ ಮಾಡಿದೇರು ಬರೀಕ್ ಹೋದ್ರೆ ಮನೆಯಲ್ಲಿ ಪೊಲೀಸ್ ಮಾಡಿ ಹಾಂ ಅದೇ ಸ್ಪೀಡ್ ಬಂದಿಲ್ಲ ಬರಪ್ಪ तो गाड़ी पौन पंडली VIPs दादा दिप्पुये अವು ಆಂಬ್ಯುಲೆನ್ಸ್ ಪೋಂಡು ಬೇಗ ಹಾತ್ ಎಮರ್ಜೆನ್ಸಿ ಅಂತ ಹಾತ್ ಸ್ಪೀಡ್ ಇಜ್ಜಿ ಅಗ್ಲೋಟಿ ಏರೆ ಬೈತೆ ಅಗ್ಲೋಟಿ ಅಂದ ಮುಂಚಿನ ಮಾರೆ ಓಕೆ ಗಂಟೆ ಆತನ ಬರ್ತಾರೆ ಬಸ್ಸಿಗೆ ವೆಯ್ಟ್ ಮಾಡ್ಕೊಂಡಿಲ್ಲ ಬೆಣ್ಣಂದ್ರೆ ಬಸ್ಸಕ್ಕೆ ವೆಯ್ಟ್ ಮಲ್ಪುನಾಗನೆ ಮೋಡಲ ತೋಜಿದನು ಬೋಡನಾಗ ಬಸ್ಸಲ ಬರ್ಪುಜಿ ಅಕ್ಕಲ ಬಸ್ಸು ಕುಲ್ದಾತನಿಗೆ ನಾನು ಪೋಪಿನಿ ಅಮ್ಮ ದಾದ ಎಲ್ಲ ಬೋಡಲ್ಲ ಕೊನಕದೆ ಯಾರಿಗೆ ತಿನಿಯರೆ ಉದ್ದಲ ಒಣಸಿಗೆ ಅಂದ ಅಂದಲ್ಲ ಅಕ್ಕ ಪಕ್ಕ ಕಬಾಬ್ ಕೊನೋಕನ ಅಮ್ಮಡಕ್ಕೆ ಹೆಂಗನ ಫೋನ್ ಮಾಡ್ತಿದ್ದೆ ಏನಕನ ಹುಡುಗರು ಹಾಸ್ಪಿಟಲ್ ಬೋರ್ದುಂಬು ಮೆಡಿಕಲ್ ಬಾಲೆಗೆ ಬೋಡೈನ ನ್ಯಾಪ್ಕಿನ್ ಪ್ಯಾಂಪರ್ಸ್ ಸಾಬೂನು ಆಡುకుంటారు ಪೂರಾಗಿ ತೊಂಡ ಅಲ್ಲ ಕೊನೊಲಿ ಬಂಡ ಫೋನ್ ಇದೆ ತೊಂದಿದ್ದೇರೆ ಗೊತ್ತಾರೆ ಪಾಪ ಬೋಡಿತ್ತಲ್ಲ ಆಸ್ಪತ್ರೆ ಅವು ಆಸ್ಪತ್ರೆ ಆಯ್ತು ಫುಡ್ ಪೂರ ಬಾಯಿ ಪತ್ತುಜಿ ಪೇಷಂಟಿಗೆ ಹತ್ತು ಪೇಷಂಟ್ ನೊಟ್ಟಿಗೆ ಕುಲ್ಲಿ ನಕ್ಲಿಕ್ಕೆ ಪೇಷಂಟಿಗೆ ತಿಂಡ್ರಿಜ್ಜಿ ಬಂದ ಆಗಿತ್ತಲ್ಲೇ ಕಬಾಬ್ಗೆ ತೊಂದರೆ ಬತ್ತ ಚುಡು ತಿಕ್ಕುನು ಬಂಗುಡೆ ಗಸಿ ಕೋಡೆ ಕರ್ಕೊಂಬಿಡಿತ್ತಲ್ಲಿ ಅಂಚ ಬಾಯಿ ಹಾಳಾದಿಪ್ಪುಡು ಅಮ್ಮಗೆ ಬೊಕ್ಕ ಅರೆಗ್ಲ ಅಂಚೆನೆ ನಾನ್ ವೆಜ್ ಪೂರ ಇಷ್ಟ ಮಸ್ತ್ ಅರೆ ಕಬಾಬ್ ಪಂಡ ಮಸ್ತ್ ಇಷ್ಟ ಅಂಚ ನನ್ನೊಂಜಿ 5 ದಿನ ಇಪ್ಪೇರು ಐಕೋಸ್ಕರ ಕತ್ತೊಂದು ಪೋಯಿ ಬಂದೆ ನಾರ್ಮಲ್ 5 ದಿನ ಬಾಲೆ ಬರ ಮಂಜಲಾಟ ಬರ ಬುಡ್ಕುಚೀರು ಅವರವರ
ಅಂಚ ಪತ್ತೊಂದು ಪೋಯ್ತು ಕಬಾಬ್ ಮಾತ್ರ ಒಣ ಸೌಲ್ ತಿಕ್ಕುಣ್ಗೆ ఒక ఫోన్లో తీయరు అక్క ఖచ్చిపత్తం పోయిద్దాం తెప్పిదా ఒకళ్ళ ಹೆಂಗ್ ಬೇಜಾರಪ್ಪ ಐಗೋಸ್ಕರ ಕಬಾಬ್ ಹಣ್ಣ ಕೊಣಕ್ಕ ಬಂದೆ ಫೈನಲಿ ಎಂಕಲು ರೇಳಿ ಕ್ವಶನ್ಗೆ ರೀಚ್ ಆಯ ಐನೇ ಫ್ಲೋರ್ ಡಿಪ್ಪುನ್ಗೆ ತೂಕ 12 ಗಂಟೆಗೆ ನೆನ್ನಿನಿ ಇತ್ತೆ 12:10 ಆಯ್ನಿ ಉಲಹೆ ಬಿಡ್ಪಿನಿ 12 ಅರೆಕ್ಕಿಗೆ ಇತ್ತೆ ಎಂಗ್ಲು ಪಿದ ಇವತ್ತು ಮುಲುಂತುದ ಶೇ ಚೂರು ಲೇಟ್ ಬೇಯ್ತದೆ ಈಗ ಮಸಾರ ಒಂಚೂರು ಒಳ್ಳೆಗೊಂದು ಮಸಾರ ಅದೇ ಚಂಡಿಜ್ಜ ಮಾರೇದೇಟಿ ಫುಲ್ಲು ಅಲ್ಪೋದು ವೈಟ್ ಪಾಡ್ದು ಫುಲ್ಲು ಅಲ್ ಚಂಡಿಜ್ಜ ಹಾಂ ಉಳುಂದ ಅನ್ಬೇಕು ಈ ಫುಲ್ಲುನ ಅಲ್ಪ ಹಾಂ ಲೈ ಫುಲ್ ಹೌದು ಬೇಗ ಬತ್ತನ ಫುಲ್ಲುನೊಂಜಿ ಸಿಸ್ಟಮ್ಲು ಉಂಡು ಅದ ಫುಲ್ಲುನ ವ್ಯವಸ್ಥೆ ಇತ್ತು ಎಂಗಲ್ ಪೋಯ್ಜ ದಯ ಬಂಡ ಇದು 10 ನಿಮಿಷ ಬಿಟ್ಬೇರೆ ಅದಕ್ಕೋಸ್ಕರ ದಯಕ್ಕೆ ಅವ್ರು ಬಿತ್ತು ಹೋಡು ಸ್ಟೆಪ್ ಬಿತ್ತಾರೊಂದು ಯಾಕೆ ಮೂಲೆ ಉಂಟೆ ಬಿದ್ದಾಯಿ ಜೋಕು ಶಾಲೆ ಇತ್ತಾರ ಶಾಲೆ ಬರ್ಪಂಡಿಜಾರ ಗೊತ್ತಿಜ್ಜಾದತಿ ಬರ್ಪಿನ ಗೊತ್ತಿತ್ತು ದೂರ ಮುಲ್ಪನೆ ತಿಕ್ಕೀರು ಈ ಜಿಗಿಲೆ ತಯ್ಯನಾ ಲ್ಯಾಬು ಬಚ್ಚುಜ ಏನ್ ಕುಲ್ಲೋಡ ಬಾಲೆ ಪುತೂಪರ ಚಿಂಡು ಬೆಲ್ಬನ್ ಮೋಡ್ ಸೀದೆ ಪೋದಲೆ ಎಂಗ್ಳು ಪೋಪ ಬೊಕ್ಕ ಇತ್ತು ದೂರ ಬಾರೆ ಹಾಂ ಪೋಲೆ ಬರೋಡ ಅಮ್ಮಂತು ನಾ ನಿಜ ಬೇಜಾರಾಪುಂಡು ಯಾನ್ ಕೇನ್ವೆ ಇಡಲಿ ಯಾನ್ ಕೇನ್ವೆ ಎರಡ ಯಾನ್ ಪತ್ತೊಂಬೋಡ ಹಾಂ ಕೈಕೋರಿ ಯಾನಿತ್ತ ಲ್ಯಾಬಲ್ಲೇ ತೊಗೊಂಡಿಲ್ಲ ಬಾಲಿನ ನೆತ್ತರ್ ಟೆಸ್ಟ್ ಆಂಡದ ಅಮ್ಮ ಇಂಕ್ಲೇಗ್ ಪಾಪ ಎದುರು ತಿಕ್ಕೇರು ದಯ ಪಂಡ ಅರೆಗ್ ಮಿಸ್ ಆಂಡ್ ಆ ಲ್ಯಾಬ್ ಉಲ ಇಪ್ಪುನು ಆರು ಪಿದಾಯ್ಡ್ ಲ್ಯಾಬ್ ಉಂಡು ಬಂದು ಆರು ಬಾಲೆಗೆ ECG ಕುಡ್ದು ಪಿದಾಯ್ 19 ಇತ್ತೇರು ಅಂಜ ಯಾನು ಇತ್ತೆ ಲ್ಯಾಬ್ಗೆ ಲೆತ್ತೊಂದು ಬೋದು ಬಾಲೆದ ಬ್ಲಡ್ ಟೆಸ್ಟ್ ಮಲ್ತದ್ದು ಇತ್ತೆ ಆಂಕಲು ವಾರ್ಡ್ಗೆ ಪೋಂದುಲ್ಲ ಪಾಪ ಸೆಕೆಂಡ್ ವಾರ್ಡ್ ಇತ್ತನಿಗೆ ಇತ್ತೆ ಐನೇ ವಾರ್ಡ್ ಶಿಫ್ಟ್ ಮಲ್ದಿರು ಲಿಫ್ಟೆಡ್ ಪೋಯರ್ ಇಜ್ಜಿ ಪೇಷಂಟನ್ನು ಮಾತ್ರ ಲೆತ್ತೊಂದು ಬಾರೆ ಪಾಪ ಅಮ್ಮಗೆ ದುಂಬೇ ತೀರುಜಿ ತಿರ್ತು ಜತೊಂದು ಬರ್ರೆಂಡಲ ಈಸಿ ಮಿತ್ತು ಪೋಪಿನನೇ ಕಷ್ಟ ಸೇಂಕೆ ಬರ್ಪುಣಂದು ಪನ್ಪೇರು ಎಂಕ್ ಕುಲ್ಲೊಲಿ ಬಟ್ ಎನ್ನ ಬಾಲೆ ಶಾಲೆ ಪೋಪೆ ಅಮ್ಮ ಬೆಳ್ಮಂದು ಬತ್ತದು ಕುಲ್ಲರೆ ಅರೆಗಾ ಒಂದು ಅಂಜಾದು ಯಾನ್ ಪಂಡೆ ಮಾತ್ರ ಯಾನೇನು ಕುಲ್ಲು 2 ದಿನ ಕುಲ್ವೆ ಪಂಡು ಆರು ಬುರ್ಚಿ ಬಂಡೇರು ಏ ತಂಡಲ ಎನ್ನ ಕರ್ತವ್ಯತ ಪಂಡ್ಪೇರಾರೆ ಅಂಜಾದು ಇತ್ತೆ ಪೋಯಿ ನಮ್ಮ ವಾರ್ಡ್ಗೆ ಪೋಯಿ ವಾರ್ಡ್ ಪೋಯ್ಲಕನೆ ಮೆಗ್ದಿ ಎಂತೂದು ಖುಷಿ ಅಂಡದೆ ಪಂಡ ಫುಲ್ಲು ಟೆನ್ಷನ್ ಮುಕ್ತ ತುಲು ಪಂಡ ಡೆಲಿವರಿ ದುಂಬು ತಮ್ಮನ ಪಾಡ್ನಾಗ ಆತ ಇಡ್ದು ಬೊಕ್ಕಲ್ನ ಮುಸುಂಟು ಪಾತೆರ್ ಬರ ಕೇಂದ್ರ ಮಸ್ತ್ ಕಷ್ಟ ಒಂದಿತ್ತಂಡು ದಾಯ ಪಂಡ ಫುಲ್ಲು ಟೆನ್ಷನ್ ಇತ್ತಲ್ಲಿ ಇತ್ತ ಫುಲ್ಲು ಮೋನೆ ಪೂರ ಫ್ರೀ ಆತನು ಸೊ ಖುಷಿ ಅಂಟುದು ಬಾಲೆ ಲಂಚನೆ ನ್ಯಾಪ್ಕಿನ್ ಆಲ್ರೆಡಿ ಕನದೇರಿಗೆ ಸೊ ಬಾಲೆನ ಐ ಪೂರ ಮೋಷನ್ ಪೂರ ಮಲ್ದಿನ ಪೂರ ಇತ್ತೆ ನ್ಯಾಪ್ಕಿನ್ ಅಕ್ಕ ಒರೆಸೊಂದುಲ್ಲೋಲು ಅಂಚೆನೆ ಅಕ್ಕ ಬನ್ನಾಗ ಅಂಗಿ ಬರ 19 ಇತ್ತಲ್ಲ ಬಾಲೆದ ಎಲಿಲ್ಯ ಕಾರು ಎಲಿಲ್ಯ ಕೈ ಪೂರ ತೂನಾಗ ಅಪ್ಪೆಗೆ ಒವ್ವೇ ಬೇಜಾರು ಬೇನೆತ್ತನಲ್ಲ ಸೊ ಪೂರ ಪೋಪುಂಡು ಅಂಚನೆ ಎನ್ನ ಸಬ್ಸ್ಕ್ರೈಬರ್ಲ ಸುಮಾರು ಜನ ಒಂದು ಎಡ್ಡೆ ರೀತಿದ ವಿಶ್ ಮಲ್ದರು ಒಕ್ಕ ಅಲ್ಲಿಗೆ ಕಂಗ್ರ್ಯಾಚುಲೇಷನ್ ಮಲ್ದಾರ್ ಥ್ಯಾಂಕ್ ಯು ಸೋ ಮಚ್ ನಿಕ್ಲೆ ಮಾತ್ರ ಇಲ್ಲ ನಿಕ್ಲ ಪ್ರೀತಿ ಇಂಚನೆ ಇಪ್ಪಡು ಎನ್ನ ಮಿಗ್ದಿನ ಫ್ಯಾಮಿಲಿ ದಾಖಲ ಬರ್ತೇರು ಅಲ್ಲ ಅಕ್ಕಲ ಬಾವೆಲ ಅಲೆಗು ಬಡವ ಪೂರ ಕೊರ್ದು ಬಾಲೆನ ಕಟ್ಟದು ಪೂರ ಇತ್ತೆ ಅಕ್ಕಲ ಕೈಕು ಕೊರೊಂದುಲ್ಲೇರು ಅಂಚನೆ ಮೆಗ್ದಿ ಒಣಸ್ ಮಲ್ತಲ್ಲ ಅವಳು ತಿಕ್ಕುಂಡು ಬಂಗುಡೆ ಇನಿ ಶುಕ್ರವಾರ ಆಯ್ನೆಡ್ದ ಹತ್ರ ಇನಿ ವೆಜ್ ಇತ್ತಂಡು ಸೊ ಕಬಾಬು ಬೊಕ್ಕ ಅಕ್ಕ ತಿತ್ತಿದ ಗಸಿ ಕಂದಿತ್ತಲ್ಲ ಅಂಚದ ಇಟ್ಟು ಉಂಡಲ್ಲ ಬೊಕ್ಕ ಪೊಪ್ಪಲ ಬತ್ತಿತ್ತೇರು ಪೊಪ್ಪಲ ಬಾಲೆಂತದ್ದು ಮಸ್ತ್ ಖುಷಿ ಅಣ್ಣರೇಗೆ ಸೊ ನಾನು ನಮ್ಮ ಮುಲ್ಪಾಡ್ದು ಪೋಪಿನಿ ಪಿದಡ್ನು ಅಲ್ಡ ಬರ್ಪೆ ಬಂಡ್ರಜ್ಜಿಗೆ ಸೊ ಅಂಚದೆ ಎಂಗುಲ್ ಸೀದಾ ಪೋಯ
ಮೀನು ದಾಲ ಫ್ರೈ ಮೂರು ಬಾಂಗಡೆ ಡಿಸ್ಕೋ ಬೂತೆ ಕಬಾಬ್ ಸುಕ್ಕ ಚಿಕನ್ ಪುಳಿ ಮುಚ್ಚಿ ಪಪ್ಪಗೂ ನಾಲ್ ಒಣಸ್ಕೊರ್ಲಿ ಏನು ಕಬಾಬ ಅಮ್ಮ ನೀನಮ್ಮ ನೀನ್ಗೆ ಮೀನು ಫ್ರೈ ಬಾಂಗಡೆ ಡಿಸ್ಕೋ bangunan na. Bunyi bangunan dan terus bangun. ಬುರ್ಜಿ ಅರೆ ಕೂತೆ ಕೊಡ್ತಾ ಒಂಜಿ ಬೂತೆ ಕೂತೆ ಬಾಂಗಡೆ ಬಂಗುಡೆ Yang buka. ಬೂತೆ ರೆಡ್ ಬೂತೆ Candy asal. ಇಷ್ಟೇ ಬರ್ಕು ನಾವೇ ಇದ್ದೇಳು ಹೆಂಗ್ ಕಬಾಬ್ ಕೊರ್ಲೆ ರೆಡ್ ಕಬಾಬ್ ರೆಡ್ ಬೂತೆ ಕಬಾಬ್ ಹಾಂ ರೈಸ್ ಬಾಯ್ಲ್ ಬಾಯ್ಲ್ ರೈಸ್ ಸೊ ಎಂಕುಲು ಅಲ್ಪನೆ ಲೇಡಿ ಗೋಶಂದ ತಿತ್ತೊಂಜಿ ರೋಡ್ ಕ್ರಾಸ್ ಮಲ್ತದು ಅಲ್ಪ ತಿತ್ತ ಸಾರಥಿ ಹೋಟೆಲ್ ಉಂಡು ಆಡೆ ಬತ್ತ ಮಸ್ತ್ ಶೋಕು ಒಣಸ್ ಬೊಕ್ಕ ರೇಟ್ಲ ಕಮ್ಮಿ ಅಂಚಾದ ಮುಲ್ಪನೆ ಬತ್ತ ಈ ರೇಟ್ ಒಣಸ್ ಬೌಲ ತುಲೆ ಹೋಟೆಲ್ ಪೋಂಡ ಪ್ಲೇಟ್ ಒಣಸ್ ಕೊರ್ಪೆ ಮುಲು ಈ ರೇಟ್ ಒಣಸ್ ನಿಜ ಖುಷಿ ಆಂಡ್ ಅಂಚ ರಡ್ಡ್ ಬಗೆ ತರಕಾರಿ ಇತ್ತನ ಒಂಜಿ ಕುಕ್ಕುದ ಬೊಕ್ಕ ಲತ್ತನೆ ಉಪ್ಪುಕರಿ ಉಪ್ಪಾಡು ಬೊಕ್ಕ ನುಂಗೇಲ ತಾರೆ ಪಡ್ದ ಚಟ್ನಿ ಮಲ್ದಿತ್ತೇರು ಅವಲ ಶೋಕ್ ಇತ್ತನು ಸೊ ಅಮ್ಮಗ ಬೂತಾಯಿ ಪೊಪ್ಪಗ ಬೂತಾಯಿ ಬೋಡ್ ಬಂಡೇರು ಬಟ್ ಆರು ಕಾಸು ತಂಜಿ ತುಯ್ಯರು ಬಟ್ ಯಾನ್ ಬಂಗುಡೆಗೆ ತೊಂಡೆ ಅರೆಗೆ ಬಂಗುಡೆ ಫಸ್ಟ್ ಬಂದಿತ್ತೇರು ಸೊ ಬಂಗುಡೆ ಎತ್ಕೊರಿಯೆ ಓಕೆ ಎಂಕುಲು ಯಾನ್ ಅಕ್ಕಲ 2 ಪೀಸ್ ಕಬಾಬ್ಗೆ ತೊಂಡ ಸೊ ಒಣಸ್ ಮಾತ್ರ ಮಸ್ತ್ ಶೋಕ್ ಇತ್ತನು ಅಂಚನೆ ಹಾಸ್ಪಿಟಲ್ದ ಪನ್ನೋಡಂಡ ಮಸ್ತ್ ಲಾಯ್ಕಿತ್ತೆ ಫೆಸಿಲಿಟಿ ಪೂರ ಉಂಡು ಇತ್ತೆ ಸ್ಟಾಫ್ಲು ಅಂಚನೆ ಮಸ್ತ್ ಎಡ್ಡೆಲ್ಲೇರು ಪಂಡ ಎಂಕ್ 2 ಜನ ತಿಕ್ಕೇರು ಸೊ ಅಕಲ್ಡ ಪಾತೆರ್ದು ಎಂಕ್ ಖುಷಿ ಆಂಡ್ ಒಣಸ್ಪುರ ಅದು ಅಮ್ಮಗ ಬಾಯಿ ಪಂಡು ಸೊ ಎಂಕುಲು ಬತ್ತ ಅಕ್ಕ ಬಸಟ್ ಪಾಯಲ್ ಪೊಪ್ಪಲಂಚೆನೆ ಬಸಟ್ ಕುಲ್ಲಿಯರು ಸೊ ಯಾನ್ಲ ನನ್ನ ಬೆಳ್ಮನ್ ಬತ್ತದು ಗಹನನ ಲೆತ್ತೊಂದು ಪೋದು ಆಯ್ಗೆ ಕಲ್ಪದ್ದು ಬೊಕ್ಕ ಸುಮಾರು ಬೇಲೆಂಡು ಕಾಡೆ ಅಂಚಿರ್ದು ಇಂಚಿ ದಂಚಿದಾಲ ಮಲ್ದಿಜಿ ಪೂರ ಅಲ್ಪನೆ ಉಂಡು ಅಂಚದು ಪೋಯ್ಲಕ್ಕನೆ ಯಾನ್ ಕ್ಲೀನ್ ಮಲ್ತದು ಕಜಿಪ್ ಮಲ್ತೆ ಫಸ್ಟಿಗೆ ಪದನೆಲ ನುರ್ಗೆಲ ಅಂಚನೆ ನುಪ್ಪಾದು ಅರ್ತದು ನೆಲ ಒರೆಸೋದು ಪೂರ ಅದು ಫೈನಲಿ ಘನ ಕಲ್ಪದ್ಲಾಂಡೆ ಗಂಟೆ 1 ಗಂಟೆ ಅನಾಗ ಎಂಕಲ ಒಣಸ್ ಇನ್ನಿ ಹೋಚು ಮಸ್ತ್ ಲೇಟ್ ಈಚನೆಗ್ಲು ಎಲ್ಲರ 8 ಗಂಟೆದಲ್ಲೇ ಒಣಸ್ ಮಲ್ತೊಂದಿತ್ತ ಓಕೆ ಅಂಚನೆ ವೆಜ್ ಅತ್ತೆ ಸೊ ಅಂಚದ ನಮಕ್ ವೆಜ್ ತೊಟ್ಟಿಗೆ ಒಂಜಿ ನಾನ್ ವೆಜ್ ಇಜ್ಜಿನ ನಿದ್ರೆ ಬುರುಜಿ ಅಂಚದು ಮುಲ್ಪ ತೆತ್ತಿದ ಫ್ರೈ ಮಲ್ತೊಂದುಲ್ಲೆ ಒಂದು ಹಸ್ಬೆಂಡ್ಗೆ ಮಸ್ತ್ ಇಷ್ಟ ತೆತ್ತಿದ ಫ್ರೈ ಇಂಚ ಮಲ್ತಂಡ ಸೊ ತೆತ್ತಿದ ಫ್ರೈ ಮಲ್ತದು ಒಣಸ್ ಮಲ್ತದು ಈ ಬ್ಲಾಗ್ ನಾನು ಎಂಡ್ ಮಲ್ತೊಂದುಲ್ಲೆ ಇನ್ನಿತ್ತ ಈ ಎಲ್ಲಿ ಬ್ಲಾಗ್ ಇಷ್ಟ ನಮ್ಗೆ ಲೈಕ್ ಕೊರ್ಲಿ ಶೇರ್ ಮಲ್ತಿ ಸಬ್ಸ್ಕ್ರೈಬ್ ಮಲ್ಪಲಿ ಅಂಚನೆ ನಾ ಇನ್ಸ್ಟಾಡ್ಲ ಪೇಜ್ ಉಂಡು ಕರಾವಳಿ ಕಿಚನ್ ಬ್ಲಾಗ್ಸ್ ಏರ್ಲ ಫಾಲೋ ಮಲ್ಸಿಂದ ಖಂಡಿತ ಫಾಲೋ ಮಲ್ಪಲೆ ಪನ್ನೊಂದು ಈ ಬ್ಲಾಗ್ ನಾನು ಎಂಡ್ ಮಲ್ತೊಂದುಲ್ಲೆ ಇನ್ನಿತ್ತ ಈ ಎಲ್ಲಿ ಬ್ಲಾಗ್ ಇಷ್ಟ ನಮ್ಗೆ ಲೈಕ್ ಕೊರ್ಲಿ ಶೇರ್ ಮಲ್ಪಲಿ ಸಬ್ಸ್ಕ್ರೈಬ್ ಮಲ್ಪಲಿ ನಮಸ್ತೆ.